ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕ್ಯದ ಮಲ್ಲಿಕಾ ಮೀನ್ ವೆಲ್ಕಮ್ ಟು ಮಲ್ಲಿಕಾ ಮೀನ್ ವ್ಲಾಗ್ಸ್ ಚಾನೆಲ್. ಸುರುಕಾತ್ ಮಾತೇರೆಗ್ಲ ಗುಡ್ ಮಾರ್ನಿಂಗ್. ನಾನು ಕಾಣಲಕ್ಕದೇನಿ ವ್ಲಾಗ್ ಶುರು ಮಾಡ್ತೇನೆ ದಾದ ಬಂಡ ಇನ್ನಿ ಚೌತಿ ಅದಂಚೆ ಇನಿ ಎಂಗ್ಲಿನ ಪಪ್ಪನಿಲ್ಲ ಪೋಂದಿಲ್ಲ. ಸೊ ಪಪ್ಪನಿಲ್ಲ ಬಂಡ ದೊಡ್ಡನಿಲ್ಲ ಪೋಂದಿಲ್ಲ ಅಂಚ ಅದು ಇನಿ ಪೂರ ಎಂಕ್ ಕಸಿನ್ ನಕ್ಕಲು ಪೂರ ಮಸ್ತ್ ಜನ ತಿಕ್ಕೊಂದಿಲ್ಲ ಖುಷಿ ಅವನುಂಡು ಸಮ ಕರ್ಮು ಮಾತ ತಿನ್ನೋಡಿನಿ ತುಕ ದಾದಪ್ಪ ಗೊತ್ತಿಜ್ಜಿ ವ್ಲಾಗ್ ಮಲ್ಪರನ್ನ ಮಲ್ಪಲ್ಪ ಪೋದು ದಾದ ತುಕ ತೂಲೆ ಎಂಡು ಮುಟ್ಟ ತೂಲೆ ವೀಡಿಯೋ ಇನ್ನು ಒಂಚೂರು ಜಾಸ್ತಿ ಕಾಮಿಡಿ ಮಲ್ಪದೆ ಪಂಡ ಅಲ್ಲೆಪ್ಪು ನಕಲು ಮಾತೆರ್ಲ ಒಂಜಿ ಸ್ಕ್ರೂ ತಾಲ್ದಿ ನಕಲು ಎಪ್ಪು ನಾ ವೆಟ್ ಬೊಕ್ಕ ತೂನ ನಮಕ ಎಂಚಾವನಗ ಇಂಚಿನ ಪರ್ತೆರ ಅಂಚನೆ ಮಲ್ಪುನು ಪರ್ತಪ್ಪು ಜೇರು ಬಟ್ ಅಂಚನೆ ಮಲ್ಪುನು ಮಾತೆರ್ಲ ಓಕೆ ತೂಲೆ ವ್ಲಾಗ್ನ ಎಂಡು ಮುಟ್ಟ ತೂಲೆ ಸೋಕುಪ್ಪಿನಿ ಅಂಚ ಬೊಕ ಮಾತೆರ್ಲ ಚಾಪುರ ಪರ್ಲೆ ನನ್ನ ಪುರ ನಾನು ಆವಡು ನಿಖಲ್ ಪರ್ದು ಬೊಕ ಯಾಂಗ ನನ್ನ ಪರ್ದು ಪುರ ರೆಡಿ ಅದು ಪೋಪೆಡೆ ಓಕೆ ಟಾಟಾ ಬೊಕ್ಕ ತಿಕ್ಕ ಸರಿ ನಮ್ಮ ಹಿರಿಯಾಕಲು ಅಂತ ಗೋಚಿನ ಕಟ್ಟು ಮಹಾಗಣಪತಿ ಬಣಗಳು ಬದಿದ್ದು ಬಲಸುನ ಮತ್ತೆ ಆ ದುಂಬು ಕಟ್ಟು ಮಲ್ತೋದನ್ನ ನಮ್ಮಲ್ಲ ಹಿರಿಯಾಕಲು ಮಲ್ತೊಂದು ಗೋಪ ನನ್ನದು ಮಿತ್ತ ಜೋಕುಲ್ಲ ನನ್ನ ಇಂಚೇನಿ ಮಲ್ತೊಂದು ಗೋಡು ಆ ಪ್ರಕಾರ ಮಹಾಗಣಪತಿಯವರಿಗೆ ಪೊರ್ಲುಡಿ ಹೆಂಗೆ ಬಂತಿನ ಒಂದು ಅನೇಕ ಹೆಚ್ಚು ಕಮ್ಮಿ ತಪ್ಪು ಇಪ್ಪು ಅವಿನ ಮಲ್ತಿನ ಇಟ್ಟು ಐದು ಎಂಜಿನ ಇತ್ತಿರಲ್ಲ ಬುಡು ಬಾತದ್ದು ಈ ಜಾಗ ಪೊರ್ಲುಡಿ ಮಹಾಗಣಪತಿಯವರೇ ಪೊರ್ಲುಡಿ ಹೋಯ್ನಲ್ಪ ಬರ್ತಿರಲ್ಪ ಜೋಕ್ಲು ಬಾಲಿಲಿರು ಕಂಜಿ ಕೈ ಕಂಜಲಿ ಮಾತ್ರ ಕೈ ಕಾಲು ಸುಖ ಕೊಡ್ದು ಈ ಜಾಗ ನಲ್ಲ ಅಂಚನೆ ನೆನಪಾನು ಬರ್ಕೊಂಡು ಹೊತ್ತಿ ಮಹಾಗಣಪತಿಯವರಲ್ಲ ಇರಲ್ಲ ಅಂಚನೆ ಅವಸರ ಮಾಡಲೇನ ದುಮಿದು ಒಂದು ಅಂಚನೆ ಈ ಜಾಗ ದಿಮಾದಿ ಮಂಟ ದುಮಿದು ಒಂದು ಅಂಚನೆ ಅತ್ತೆ ಉಲ್ಲಾದಿ ದುಮಿದು ಒಂದು ಅಂಚನೆ ಬಬ್ಬುಲ ಜಾಗ ದುಮಿದು ಒಂದು ಈ ಜಾಗದ ನಮ್ಮೊಂದು ಹೊತ್ತಿನ ದುರ್ಗಾಲ ದುಮಿದು ಒಂದು ಕುಪ್ಪೆಟ್ಟದ ಕೈ ದುಮಿದು ಒಂದು ಜೋಕುಲು ಬಾಲಿನ ನಾನು ಒವ್ವೊಂದು ಒಂದು ಹೊತ್ತಿನಲ್ಲ ಐಕ್ಲಿ ಪೋಯಿನಲ್ಪ ಬತ್ತಿನಲ್ಪ ಗೇಣ ಶಕ್ತಿನಿ ಆ ಮಹಾಗಣಪತಿ ದೇವರು ಕೊರಟು ಅಂಚನೆ ಐಕ್ಲಿ ಪೋಯಿನಲ್ಪ ಬತ್ತಿನಲ್ಪ ಉತ್ಪಾತಿರ ದೇವರು ಕೊರಟು ಈ ಜಾಗದಿಂದ ಪೊರ್ಲೂಟ ಬತ್ತಪ್ಪೆ ಜೋಕುಲು ಕುಟುಂಬ ಸಂಸಾರ ಮಾತಿರಲ್ಲ ಬೆಳಗಾನ್ ಹೋದು ನಡಪಾನ್ ವರ್ಗ ಮುನ್ನೇರ್ತಿ ಆ ಮಹಾಗಣಪತಿ ಯಾರಲ್ಲ ತಕ್ಕೊಚ್ಚಿ ಗಣಪತಿ ಪೋಪ ಬಂದ್ರು गणपति बाप्पा मंगल मूर्ति गणपति बाप्पा मंगल मूर्ति गणपति बाप्पा मंगल मूर्ति गणपति बाप्पा मंगल मूर्ति गणपति बाप्पा मंगल मूर्ति
నాల్ బండ చెప్పలే Get ready for entertainment. అలా సావాలి చెప్పలే ಅಲ್ಲಕ್ಕೆ ಮದುವೆ ತಿಳ್ಕೊಳ್ಳಿ ಸರ್ ಇಡಬಲೆ ಆಲರ್ತಿ ಉಂತಿತಿ ದೂರ ಪೋಲೆ ಮಾರೆ ಗುರ್ತೊಂಡು ಕೇನು ಇರೋ ಜಸ್ಟ್ ಬನ್ನೆ ಇಡಲೆ ಮುಲ್ಪ ಯಾವ ಅಲ್ಪನಂತೆ ಒರ್ತಿ ಮುರಾಣಿ ಕೇಂಡಲ್ ಇರ್ನ ವಾಯ್ಸ್ ಶೋಕ್ಗೆ ಅವು ಪನ್ನೋಡಾ ಅಕ್ಲು ಪನ್ನೋಡಾ ನಿಕ್ಲಿ ಇತ್ತೆ ಬರಂದಿದ್ದಾರ ನೀವು ಅಂಗಲಕ ಬರಂದಿದ್ದ ಚೂರು ಕುಜಲ್ ಸಮಾತನು ಮೊಂಡಕ್ಕಿಂದಲ್ಲ ಕುಜಲ್ ಸಮಾತನು ದಾದನ್ ಬಮಲ್ಲಿ ಎನ್ನ ಮೊಬೈಲ್ ನೋಡ್ತೀಯ ಪನ್ನಕ ಈ ದಿಶು ಪರ್ಸನಲ್ ಆದ ಪಾರ್ಟ್ ನಿನ್ನ ವೀಡಿಯೋ ಕೊಡು ಯೂಟ್ಯೂಬ್ ವೀಡಿಯೋ ಮಾಡು ಮತ್ತೆ ಲಿಖಿತಣ್ಣ ಇಡಮುಟ್ಟ ಎತ್ತು ಪೊನ್ನ ಗೋಂಗುದಾರ ಪಲ್ಲೆ ಯಾನು ಜಾಕ್ಲೆ ಅದು ಅಂತೀರಿ ಇರೇಗ ಎಕ್ಸಾಂಪಲ್ ಪನ್ನೋಡಂಡ ಬರ್ಚೇವು ಪುದರ್ ಮಾತ ದಾಯಿಗೆ ಪಕ್ಕ ಡಾಕ್ಲೆ ಬೇಜಾರವು ಇತ್ತ ಪ್ರೆಸೆಂಟ್ ಒಲ್ಪದಲ್ಲ ಅವು ಇರೇಗ ಇತ್ತ ಪ್ರೆಸೆಂಟ್ ಬಂದ್ಪುಣ್ಣ ಇಂಕ್ ಅವ ಆಲ್ ಬಂಡಲ್ಲ ಏರಿ ಸತ್ಯ ಎಣ್ಣೆ ಜಾಸ್ತಿ ಎನ್ನ ಫಸ್ಟ್ದಲ್ಲ ಅವರು ಗೊತ್ತುಂಡು ಸತ್ಯ ಸಾರಿ ಗಾಯ್ಸ್ ಯಾನಲ್ಲ ಐಡ ಫಸ್ಟ್ ದನ ವರತ್ತು ಎತ್ತಿಲಿ ಅದು ಬಂದು ಕರ್ಕೊಂಡು ಆಮೇಲೆ ಆಯ್ತದ ಅದ ಎಚ್ಚಲಿ ಮೊಬೈಲ್ ಇತ್ತ ಬನ್ಯಾ ದಯಾ ಚೀ ಚೀ ಮೊಂಡ ಎಣ್ಣೆ ಜಾಸ್ತಿ ಮೊಂಡ ಕಾಸು ಮಾರೆ ಬಸ್ತಾ ಬಸ್ತಾ ನಿಮಗೆ ಕೊಡ್ತೀನಿ ಇದು ಬಸ್ಸು ಕಾಣಲ್ಲ ಬಸ್ಸು ಎಣ್ಣೆ ಕೊಯ್ ಕಾಲ್ ಹಾಕಿ ಮಾರೆ ಏನು ಮೊಬೈಲ್ ಇತ್ತಿ ನಿನ್ನ ನಂಬರ್ ಡಿಲೀಟ್ ಮಾಡ್ತೀರಾ ಹೌದು ಈ ಕಾಲ್ ಸೇವ್ ಆಗ್ತದೆ ಕಾಲ್ ಆಗ್ತದೆ ಆ ಮುಚ್ಚಿ ನಾ ಕಾಲ್ ಹಾಕಿದ್ರೆ 5 ರೂಪಾಯಿ ಕೊಡು ಹಾ ಚೂರಕ್ಕರ ಅತ್ಯಲಿಕ್ಕೆ ಒಂದು ಪೋಸ್ ನಾನು ಇನ್ಸ್ಟಾಲ್ ಮಾಡೋದು ನಿತ್ತ ಈ ಒಂದು ಪೋಸ್ ಬಲ್ವಾಲಿ ಅದೇ ಪೋಲಿಯ ಯೂಟ್ಯೂಬ್ ಬಿಡು ಸಾವು ಮಲ್ಲಿ ದಾದ ಲೆಕ್ಕನ
ಒಂದು ಪೊನ್ನಂಕೇನೆ ಪಣ್ಣಕ್ಕೇನೆ ಏರ್ ಆಲ್ಗೇನ ಅವು ಇದು ಗೊತ್ತಿತ್ತು ಇದು ತುಯ್ಯರು ಅಲ್ಲ ಅಲ್ಲ ದಾದಾಗೆ ಸೋಪ್ ಅಂದ ಓ ಆಕ್ಟಿಂಗ್ ಆಕ್ಚುಲಿ ಯಾರು ಸೋಕಿ ದಾದಾಗೆ ಎಂದಿರು ಓಕೆ ಯಾರನ್ನ ಕೇಳಿ ವಾಯ್ಸ್ ಬೋರ್ಡ್ ಇನ್ನ ವಾಯ್ಸ್ ಪೊರ್ಲಿಗೆ ಇನ್ನ ವಾಯ್ಸ್ ಪೊರ್ಲಿಗೆ ಈರ್ ಪೊರ್ಲಿಗೆ ಬೊಕ್ಕ ಪಲ್ಲೆ ಐಕಿರ್ ಪಲ್ಲೆ ದಾದ ರಾತ್ ಪಲ್ಲಿದಲ್ಲ ಓಕೆ ಮಾತು ಆನ್ಲೈನ್ ಹಿಡಿದ ನನ್ನ ವಾಯ್ಸ್ ಕೊಡ್ಲಿ ಪಲ್ಲೆ ಇರಲ್ಲ ಕೇನು ಜರ ಏನ್ ಬಂದಲ್ ಪಿತ್ತೆ ಬುಷ ಚಾಲ್ ಮೂಲಿದ್ದು ಈ ಲೈವ್ ಅಂತ ಎಲ್ಲ ಇಚ್ಚಿಚ್ಚಿ ರೋಲ್ ಆವಾಯ್ರಿ ಪಲ್ಲೆ ಅಲ್ಲೆಲ್ಲ ನಾನು ಕೇಳಿದೆ ಅಲ್ಲ ಬುಧರಿಂದ ಬನ್ನಿ ಶ್ರದ್ಧಾ ಅಂಕಿತ ಅಂಕಿತ ಬಂದೆ ನೆನಪೈ ಯಾರನ್ನ ಕೇಳಿದೆ ಅಂಕಿತ ಅಂಕಿತ ಎಂತಲ್ಲ ದಾದಾ ಆತಿಜಿ ಅವಂದೆ ದಾಮಣ್ಣ ದಾದಾ ಅಲ್ಲೇ ನಾನು ವಿಸ್ವಂತಲ್ಲ ಓಕೆ ನಂಬರ್ ಗೇಂಡ ಕುರ್ಲ ఒక బొక్కడే కొరందుగుల్లోచి ಕೊಡ್ತಾ ಲಾಸ್ಟ್ ಟೈಮ್ ಐಕೆ ನಿಕ್ ನೆರೆದಿತ್ತೆ ನಿನ್ನ ಫ್ರೆಂಡ್ ಜೊತೆ ನಂಬರ್ ಕೊಟ್ಟು ನೀ ಗೊತ್ತಾಗದ ಅವು ಏನು ನೆರೆದಿತ್ತೆ ಆನಕ್ಕೆ ಮೂರು ನಾನು ಆಲಾದಕ್ಕೆ ಏನಿನದ ನಂಬರ್ ಗೇಂಡ ಕೊಡು ವೇಟ್ Again, overacting starting. ಬಲೆ ಕುಲ್ಲಿರಲ್ಪ ನಾ ವಿಷಯ ನಾ ಪುಣ್ಯಮಿಂತಿ ಮಾರಾಯ್ತಿ ಎಕಡೆ ತುಯ್ಯಾರ ತಾಳೆ ಪೊಲ್ಲು ಏರು ಕುದರಿತ್ತ ಇರೆ ಗೊತ್ತಿ ಅಲ್ಲೇ ಪೊಲ್ಲು ಉದಾಹರಣೆ ದಾದಾ ಇರೆ ಗೋರ್ ದಾದಾಗೆ ಪಲ್ಲೆ ದಾದಾ ಐಟ ಪಲ್ಲೆ ಆಲ್ದಾದ ಮಂಗಲ್ ನಾನು ಕೇಂದ್ರಲ್ಲ ಕೇಂಡಲ್ ದಾದಾಗೆ ದಾದಾಗೆ ಇರ್ನ ವಾಯ್ಸ್ ಶೋಕ್ಗೆ ಈರ್ ಪೊರ್ಲಿಗೆ ಪಲ್ಲೆ ಚಾಲ್ ಬಂದ್ಪುನಂಚ ಮಾತ್ರ ದಾದಾಜಿ ಸೋಕಂದು ಓಕೆ ಸೋಕಿ ವಾಯ್ಸ್ಲೊಂದು ಸೋಕಿ ಅಲ್ಲಿ ಓಕೆ ಒಕ್ಕ ದಾದಾಗೆ ಅಲ್ಲಿಗೆ ದಾದ ಎನ್ನ ಮಿತ್ತು ದಾದ ಲೈಕ್ ಆಗ್ತಂಗೆ ಎನ್ನ ಮಿತ್ತು ದಾದಾಗೆ ಲೈಕ್ ಆಗ್ತೀನಿ ಈ ಜಿಂಜ ಪರ್ಪರ್ಗೆ ಅವಳಿಗೆ ಮಸ್ತ್ ಇಷ್ಟ ಇದೆ ಹಿಂಗೆ ಅಂಚಿನ ಬುಣ್ಣು ಕೂಡ ಇನಿ ಬೊಕ್ಕ ಆಲೇರೆಗೆ ಕಂದು ಕೊರ್ಪಲ್ಗೆ ಪರ್ರೆಗೆ ಮಾತ ಪರ್ಪುಂಡ ಅದಲ್ಲಿ ಅಲ್ಲಿ ಮಾತಲ್ಲ ಪರ್ಪಲ್ಗೆ ಅಲ್ಲ ಬರ್ಬಲ್ಲ ಇನ್ನು ಅವನ್ ಜಡ್ಡೆ ಅಲ್ಲ ಹೇಗೆ ನಾನು ಕೇಳಿದೆ ಅವು ಹೆಂಗಿತ್ತು ಮುರ ನೀರು ನನ್ನ ದೃಷ್ಟಿ ಸೋಕದ ಟ್ರೋಲು ಯಾವ ಅಲ್ಲಿ ಅರ್ಚನೆ ಮಾಡ್ತು ಇದು ಪಲ್ಲೆಗೆ ದಾಲ ಲವ್ ಯು ಸೋ ಮಚ್ अरे बाप रे दादा दुंबू अरे बाप रे पिंकी ಊರೆಲ್ಲ ತುಲೆ ಎಂಗಲ್ ದೋಜನಿಗೆ ಮಾರ ದೋಜನಿ ಪುದ್ದರುನ್ ಪೆವಲ್ನೆ ನೋಡೋದಿಲ್ಲ ಕಾರ್ಲ ಬತ್ಲೆನ್ ನಿಖಿತ ನನ್ನ ಮಾತ ಕಾರ್ ಬತ್ವಾ ಏಕ ಬತ್ತು ಜಾರೆ ಎಲ್ಲಿ ಎಂಗ್ಲೆಂಡ್ ಆ ಬಾಜಿ ಕಾಲುವೆ ಆ ಊರಾಡ್ದು ಮೂನಿಯರ್ ಅಂತೆ ಫುಲ್ತೆ ಲಿಗಿತ್ತು ಆಯೆ ಬೇಗ ಉನಿಯರ್ ಅಂತೆ ಆಯೆ ಕಾಲುವೆ ಬೋ ಬಂತ ಮುಂದಿನ ನಾಳೆ ಅಲಾಯನೆ ಅಜಿ ಕಾಲುವೆ ಇಂತ ಚೌತಿ ಬಾರ್ ಲೈಕ್ ಹಾಕೊಂಡು ಕರ್ಮು ಮತ್ತೆ ತಿಂದು ಸ್ವಯಜ್ಜಿ ಕರ್ಮು ತಿಂದಿತ್ತೆ ಬಂದಿ ಇಡಿ ಬೈದು ಬೈ ತೋಜ್ಜಿ ಹೋಜಾ ನಡೆ ಬಾಡ ఒక ಆರ್ದುಲ ಸಮ ತಿಂತೇರು ಪಂಚಗಜ್ಜ ಈತ ತಿಂತೇರು ಇತ್ತ ಪಂಚದೇರು ಪರ ಅಂದ್ರೆ ಜೈದೇರು ಅಕಲ್ ಬಂಜಿ ದಾಲ ತೋಜ್ಜಿ ದಾದ ಬಂಜಿ ತೋಜ್ಜಿ ಇಂಗು ಇಂಚಿನ ಬಂಜತ್ತ ಅವ ಆತ ಬಲ್ಲ ಬಂಜಿಜ್ಜಿ ಬೊಕ ಏನನ್ನ ಇದ ಕೇಂದ್ರ ಬಂಡ ಇರ್ನಂಜಿ ಪೊನ್ನನ ಬೇರಡ ಆಯ್ತು I am Likit Raj. ITH after my age 92. Follow one play. Follow. Following. ID ಬಲ್ಲೆ ಅವೇ ಬನ್ನತ ಲಿಖಿತ್ ರಾಜ್ 92. ದಾಲ ಡ್ಯಾಶ್ ಗೀಶ್ ಪುರ ದಾಲೆಜ್ಜ ಡ್ಯಾಶ್ ಹಾಕ್ಲಿ ಬರ್ತು ಅವಳು ನಂಗೆ ಇತ್ಲಾಗಿದೆ ಮೊನ್ನೆ ಫೋಟೋ ಕೊಡಿದ ಓಕೆ ಥ್ಯಾಂಕ್ ಯು ಬಾರ್ ಲೈಕ್ ಆಯ್ತು ನನ್ನ ಜನಕ್ಕಳು ಸಪೋರ್ಟ್ ಮಾಡೋದು ಕೊಡು ಎನ್ನ ಬುಧವಾರ ಬಂದು ರಿಕ್ವೆಸ್ಟ್ ಕೊಡಲಿ
ಸೊ ಇನ್ನಿತ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಮಾತೆರ್ಲ ಚೌತಿ ಪರ್ಬನಿ ಎಡ್ಡೆ ಗಮ್ಮತ್ ಮಲ್ತದರ್ ಬಂದು ಎನ್ನಿವೆ ಅನ್ಸನೆ ಈ ವಿಡಿಯೋ ತುಯ್ನಕಲು ಮಾತೆರ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪರೆ ಮದ ಪೊಚ್ಚಿ ಸೊ ಮಾತೆರೆಗ್ಲ ಪಿರೋರ ಚೌತಿ ಪರ್ಬದ ಎಡ್ಡೆ ಪುಲ್ಪನೊಂದು ಇನ್ನಿತ ವೀಡಿಯೋನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಸೊಲ್ಮೇಲು.